ನಮಸ್ಕಾರ ಸ್ನೇಹಿತರೆ, ನಮ್ಮ ಎಲ್ಲ ವಿಡಿಯೋಗಳ ನೋಟಿಫಿಕೇಷನ್ ಪಡೆಯಲು ತುಳುನಾಡು ಕ್ರಿಯೇಷನ್ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ಮತ್ತು ಬೆಲ್ ಐಕಾನ್ ಅನ್ನು ಪ್ರೆಸ್ ಮಾಡಿ. ಚಂದಿರನಿಲ್ಲದ ಆ ಬಾನಿನಲ್ಲಿ ಬೆಳದಿಂಗಳ ಹುಡುಕುವ ಒಬ್ಬ ಕುರುಡನು ನಾನಿಲ್ಲಿ. ಕಂಡಿದ್ದು ಸುಳ್ಳು, ಕಾಣದ್ದು ಸುಳ್ಳು, ನಿಜ ಹೇಳಲು ಬಾಯಿಲ್ಲ ನನಗಿಲ್ಲಿ. ಅರಳುವ ಹೂವುಗಳೇ ಆಲಿಸಿರಿ, ಬಾಳೊಂದು ಹೋರಾಟ ಮರೆಯದಿರಿ. ಬೆಳಗಿನ ಕಿರಣಗಳೇ ಬಣ್ಣಿಸಿರಿ. ಪಪ್ಪ, ಪಪ್ಪ, ಭತ್ತನ ಮಗ ಬಡ ಪುಣೆಂಕ್. ನೆಟ್ಟು ಒಂಜಿ ಪುಂಡಿದ ಎಂಕ್, 4 ಪುಂಡಿದ ಪೊಪ್ಪ. ದಾನೆ ಮಗ ಬನ್ನಗ ತಡಾಯಿನಿ ಮೆಲ್ಲನೆ ಬತ್ತಿನ ಪಪ್ಪ. ದೇ ತಿನ್ಲೆ ಪಪ್ಪ. ಈ ತಿಂಡನ ಮಗ ಈರ್ ತಿನ್ಲೆ ಪಪ್ಪ. ಎನ್ನ ಮೂಜಿ ಪುಂಡಿ ತಿಂದಾಡು ನನ ಒಂಜುಂಡು ಪಪ್ಪ. ಕುಲ್ಲುಲೆ ಮಧ್ಯಾಹ್ನ ಉಣಸ್ಪತ್ತೊಂಬರ್ಪೆ. ಆವು ಮಗ ಜಾಗ್ರತೆ, ಬೇಗ ಬಲ. ಆವು ಪಪ್ಪ. ಪಪ್ಪ ಬರ್ಪೆ. ಪಪ್ಪ ಗೊಂಜ ಐನತ್ ಬೇಗ ಕಣ್ಣು ತೋಜಲಕ್ಕ ಮಲ್ಪೋಡು. ಪಣಿಯ ಓಲುಲ್ಲ ಇಂಕುಲು ಆ್ಯಪಲ್ ಉಪ್ಪುನ ಅಡ್ಡಾಡಿದ್ದ ಎಂಕಲಿಲ್ಲದ ಸ್ಲ್ಯಾಬ್ ದ ಮಿತ್ ಬಲ್ಲೆ. ಓಕೆ ಓಕೆ ಬರ್ಬ
जो ಓಲ್ಲರ್ ಮಾರೆ ಸಾವನಿಗಲ್ಲ ಏತ್ ಕಾಪುನಿಯ ನಂದ ಕಂಗರದಿದ್ ಕಾಪುನ ಮೋನ ನಿಕಲ್ನ ಬಲ ಕುಲ್ಲಿಯ ಏ ಆಯ್ನ ನಿಕಲ್ ತಂಬೈದಿನಿಯ ಬಾಲೇನು ಬಲೆ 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 ಕುಲ್ಲಿ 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 ಬಾಜಲಂ ಬಾಜಲಂ ವಿಜು ಈ ಬಸಲ ದಂಟು ಓಲ್ದಿಕ್ಕಿನ ಮಾರ ನಿಕ್ ಇಲ್ಲ ಕೈತಲ್ ಬತ್ತಿತ್ತ ಮಾರ ಎಲ್ಲ ಸಂಬತ್ತೆ ಆಯ್ರ ಒಂಜಿ ದಾರಿ ತೊಂಬತ್ತ ಮಾರ ಸಿರ್ಲನ್ನ ಇದು ದಾದಾನೇ ಪಲ್ಲ ಈ ಯೂ ಬಿಡಿತ್ತಿನಾತು ಮಜಾ ಇರ್ನ ಬ್ಲ್ಯಾಕ್ ಬೋಟ್ ಇಜ್ಜಿ ಒಂದು ದಾದಾನ್ ಪರ ಅವನಿನ ದಾದಾಂಡಲ ಎಂಟರ್ಟೈನ್ಮೆಂಟ್ ಆವಡೆ ಒಂದು ಈತೆ ಗಮ್ಮತ್ತ ಓಡೆ ಏ ಹುಮ್ಮೆಂಚಿನ ಮಾರ ಬಾಟ್ಲಿ ಮೂಸಿನ ಮಾತ್ರ ಆದ್ಬೇಕಟ್ಟ ವಿಜು ಆಯ್ ಒಂಜಿ ಪಿಂಟನು ಮೂಜಿ ಮುದ್ದಿನ ಫ್ರಿಡ್ಜ್ ಇರ್ದಿದ್ದು ಪರ್ಪಿನೇ ಮಾರೆ ಬೊಕ್ಕ ಅಮಲ ಅಂದೆ ಕುಲ್ಲ ಉಂಬೆತ್ತಲೆ ಮಲ್ಲ ಟ್ಯಾಂಕರ್ ಬಾರು ಪೋಂಡ ಸ್ಟಾಕ್ ಇಜ್ಜಿ ಬಂದು ಬೋರ್ಡ್ ಪಾಡುವೇರು ಚೆಕ್ ಐಕ್ಯಾನ್ ಒರಿಯ ಮರ್ಲ ನಿಕ್ ನಿಗಲೆ ಗಮ್ಮತ್ತ ಯಾನು ಕೊರ್ಪೆ ಲಕ್ಲೆ ಕುಲ್ಯ ನಿನ್ನ ಗಮ್ಮತ್ ಲಾಸ್ಟ್ ಟೈಮ್ದ ಗಮ್ಮತ್ತೆ ಯಾವ ಬಲೆ ಲಕ್ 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 ಪೊಯ್ ಪೊಯ್ ಲಕ್ ಪೊಯ್ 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 ಇಲ್ಲ ಈ ಸುರುಟ್ ಲಕ್ ಲಕ್ಷ ಪೊಯ್ಯ ಬಲೆ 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 ಲಕ್ ಲಕ್ ಲಕ್ಕಿಯ ಮಸಲೆ ಲಕ್ ಮಾರಿ ಲಕ್ ಪೊಯ್ ಇಂದ ನಿನ್ನ ಅರಲಕ್ಕ ಪಾರ್ಟಿ ಆಗ್ತದ ನನ್ನ ಪೊಯ್ ಒಂದು ದೀಪು ಬಲೆ ಬಲೆ ನಿಗಲ್ ತೂಲೆ ತೊಜಿಪೋಯಾನ್ ದೀಪದಾನಿ ನನ್ನೆಲ್ಲ ಬೈದು ಜಿ ಇತ್ ಬರ್ತು ಬೈದೋಡು ಜೋಕುಲು ಗೊಪ್ಪೊಂದುಲ್ಲೆರ್ ತೋಜೋಡು ಅಕಲ್ದಕ್ಕೇನಿಗ ತನ್ಮಯಿ ಓ ದೀಪೊಣ್ಣೆ ಬತ್ತೆನ ಮಗ ಜಿ ಸಂತು ಅಣ್ಣನ ಇಲ್ಲ ಅಡುಲ್ಲೆನ ತೂದು ಬರ್ಪರ ಆವು ಸಂತೋನ ದೀಪನ್ನೇ ಬತ್ತೀರಾ ಇಜ್ಜಿದೆ ಹೇಗೆ ಯಾತಂಡಿ ಇಲ್ಲಾಗ ಬೈಜಾರ್ಗ ಇಡೇಗ ಬತ್ತರ ತೂವರೆ ಬತ್ತೀನಿ ಐ ಬೈಜಿ ಬತ್ತನೆಲ್ಲ ಎತ್ತೊಂಬರ್ ಪೇನಿಕುಲ್ ಪೋಲಿ ಹಾ ಸಂತೋನ ಏ ದೀಪ ಹೊಂತಿಯಾ ಸಂತುವಾ ದೂರ ಒಪ್ಪಿನಿಯಾ ಯಾ ನಿಕಲಿಲ್ಲ ಬಿದಣ್ಣಿಯ ದಾದ ಪನ್ ಅವು ಬೊಪ್ಪನ ಕಣ್ಣಿಗೆ ಕಾಸು ಕೊರ್ರೆತ್ತನದ ಇಂದ ದೀಪು ಈ ಕೊರ್ನ ಕಾಸು 30,000 ಆಂಡು ನಲ್ಲ ಮಸ್ತ್ ಕಾಸು ಆಂಡು ಐನಾತೇನೆ ಅಡ್ಜಸ್ಟ್ ಮನ್ಪೆ ಬೊಕ್ಕನಿಗೆ ದಾದನ್ ಪನ್ಪೆ ಇನ್ನ ಪಪ್ಪ ಇಲ್ಲಡು ಕಾತೊಂದು ಲೇರು ಬೇಗ ಪೋ ಓಕೆ ಬಾಯ್ ಅಂಕಲ್ ಏ ಲೇ ನಿಗಲೆ ಗಮ್ಮತ್ತಾಂಡ ಜಸ್ಟ್ ವೇಟ್ ಆ್ಯಂಡ್ ಸಿ ಏ ಅಲ್ಲ ನಿಗಲೆ ಗಮ್ಮತ್ ಬೋರ್ಡ್ ಪಂಡಾರ್ದ ಗಮ್ಮತ್ ಓರುಲ್ ಬರೋದಿಲ್ಲ ತುಲ ಆಯ್ ಅಲ್ಪ ಫಸ್ಟ್ ಅಂದ್ ಅಲ್ಪ ಬಾರಿ ಲಾಯಕ್ ಪದ್ಯ ಬನ್ಪೆಗೆ
ಆಯ್ತುಲೇ ಒಂದು ఆయన ಟೇಸ್ಟಾ ಉಂಬೆ ಗಮ್ಮತ್ ಕೊರ್ಪಿ ನನಗೆ ಲೆಕ್ಕ ಎಂತ ಚೀಪ್ ಮಾರೈ ಏರಿಯಾ ಉಂಬೆ ನಿಕ್ ಬೇತೇರ ದಿಕ್ದಿಜೇರ ಮಾರೆ ಟೇಸ್ಟ್ ಅವೇ ಮಾರೇ ಆಯ್ತು ಆತೆ ಹ್ಯಾಪಿ ನೇ ಸಂಡಿ ಅನ್ಪುರ್ ಲೆತ್ತಾಲ ಏರನ್ನ ಏರು ಏರ್ ನಿಕುಲು ದೂರ ಬಿದ್ದಾನಿಯಾ ಯಾನಿಲ್ಲ ಕನ್ನ ಬಾರಿ ಸಾಂಗ್ ಬನ್ಪಗೆ ಬಸ್ ಸ್ಟಾಪ್ ಪೂರ ಎಂಕಲೈತೆ ಸಾಂಗ್ ಬೋರ್ಡ್ ಎಂಕುಲಿತ್ತೆ ಖುಷಿ ಟುಲ್ಲ ಎಂಕಲೆ ಜೋಲಿ ಅವು ಯಾನು ಎನ್ನ ಬಂಜಿದ ಬಡವು ಸಾಂಗ್ ಪನ್ಪಿನನ್ನ ಹೆಂಗೊತ್ತಿತ್ತಿನಾತ ಯಾನ್ ಪನ್ಪನ್ನ ಅಂಜದಾಳಜ್ಜಿ ಅವ್ ಪನ್ ಪನ್ ಸಂಗಾತಿ ನೀನು ದೂರಾದ ಮೇಲೆ ಬದುಕೆಲ್ಲ ಬರಿದಾಗಿದೆ. ಮೊಕ್ಕಲ್ನೇ ತುರಿಯನ್ನು ಮನೆ ತಿಪ್ಪಿಯು ಮಾರೆ ಆಯ್ಚಿನ ಬ್ರೇಕಪ್ ದ ಸಾಂಗ್ ಪನ್ನೊಂದುರ್ಲೆ ಒಂದು ఆయన ಎಂಟರ್ಟೈನ್ಮೆಂಟಾ ಬೇತೆ ಪಂಡ್ರೆ ಬನ್ನಿ ಆಯ್ಡ ಅಣ್ಣ ಎಂಗಲೈತೆ ಬ್ರೇಕಪ್ ಸಾಂಗ್ ಬೊಚ್ಚನ್ನ ಎಂಗಲೈತೆ ದಾದಾಂಡ ಜೋಸುಡು ಒಂಜಿ ನಲಿಪು ಅಂಚಿನ ಸಾಂಗ್ ಅವು ಆವನ್ನ ನೀನೇ ಸಾಕಿದಾಗಿಣಿ ನಿನ್ನ ಮುದ್ದಿನಾಗಿಣಿ ಅದ್ದಾಗಿ ಕುಕ್ಕಿತಲ್ಲೋ ಉಂತ ಮಾರೆ ಅವರ ಸಾಂಗ್ ನಿನ್ನ ಓ ಗಿಳಿ ಓ ಕಕ್ಕೆ ಉಂತಾಯ್ಯ ಇತ್ತೆ ರಡ್ ಫೀಲಿಂಗ್ ಸಾಂಗ್ ಪಂದಾಣ ఆయన ಇತ್ತೆತ್ತೋಲ ಮೂಜ್ಯತ ಪುನಃ ಕೊನ್ಪಿನ ಸಾಂಗ್ ಪನ್ಪೆ ನನ್ನ ಒಂಜಿ ಅಕ್ಕೇರಿದೊಂಜಿ ಲಾಯ್ಕಿದೊಂಜಿ ಸಾಂಗ್ ಪನನ್ನ ಇಂಕಲಿತ್ತೈಟ್ ಕುಸಿಟ್ ನಲ್ಪುಡು ಅವನ್ನ ಕಾಣದ ಕಡಲಿಗೆ ಅಂಬಲಿಸಿದೆ ಮನ ಕಾಣದ ಕಡಲಿಗೆ ಅಂಬಲಿಸಿದೆ ದಾದಾ ಕಾಣದ ಕಡಲಿಗೆ ಹಂಬಲಿಸಿದೆ ಮನ ಇತ್ತೆ ಬೋರ್ ಉಂಟಲ್ಲ ನಿನ್ನ ಪುಣ ಆಯ್ತುಲೆ ನಟ್ಟುಂದು ಎಡ ನಟ್ಟುಂದುಲ್ಲೆ ದನ್ನ ಒಂಜಿ ಎಡ್ಡೆ ಸಾಂಗ್ ಪನ್ನ ಪ್ಲೀಸ್ ಯಾನಕ್ಲೇನು ಬಿಲ್ಡಪ್ ಕೊಡ್ಲಿ ತುಂಬ ಇದೆ ಎನ್ನ ಮರ್ಯಾದೆ ಒಂದು ಎಪ್ಪೊಡ್ಚನ್ನ ಎಂಕಾತೆ ಬರ್ತೀನನ್ನ ಬೇತೆ ಸಾಂಗ್ ಗೊತ್ತುಜ್ಜಿ ಏಯ್ ನಿಂದ ಆಪು ಜತ್ತ ನಿನ್ನ ಕಣ್ಣಜ್ಜಿ ಇಜ್ಜಿನ ಕಣ್ಣಲ್ಲ ಕುಂತಿದ್ದೆ ಭಯಂಜಿ ದಾಯಗ ಹಾಕೋರನ್ನ ಎಂಕಾತೆ ಸಾಂಗ್ ಬರ್ಪಿನಿ ಹಾಕೊರ್ಚನ್ನ ನಿಗುಲೆಡ್ಡೆ ಪೂಜಾರು ಎರಕ್ ಪಂಡಿ ಬೆಡ್ಡೆ ಅಪ್ಪುಜಂದು ಮುಚ್ಚಿ ಕಳಿಸ್ತಾ ಏರ್ಮೆ ಎರಕ್ ಪಂಡಿ ಬೇ ಎಡ್ಡೆ ಅಪ್ಪುಜದ ಬೊಚ್ಚಿ ಹಾಕೊರ್ಚನ್ನ ಎನ್ನ ಬುಟ್ಲೆ ಪೋಪೆ ಪಾಡಿಯ ಈ ಬುಡಿಯ ಹಾಕೊರ್ಚಿ ಹಾಕೊರ್ಚನ್ನ ಹಾಕೊರ್ಚಂಗ ನಮ್ಮ ಬೊಪ್ಪೆ ಇಲ್ಲದ ಕಾತು ಹಾಕೊರ್ಚಿ ಬಿಜು ಅಂತ ಬಿಜು ದಾದಾ ಅಂತ ಮಾರೆ ಶೇ ಅದು ಮಂತ ಬಿದ್ದು ಸೈತೆ ಹೋಯ್ತ ಗಾಡಿ ಬತ್ತನ್ ಮಾರೆ ಪೊಯ್ ಗಾಡಿ ಸ್ಟಾರ್ಟ್ ಪೊಯ್ ಗೊತ್ತಿಲ್ಲ ಏರಿಯಾವು ದೀಪತ ಮೆಂದೆ ಕಿರಿಯರ್ ಮಾರೆ ಯಾನಿತ್ತು ದಾದ ಮಲ್ಕೊಂಡು ಹಲೋ ಅಲ್ಲ ಸ್ವಂತ ಮುಲ್ ಬಯಲು ಹೋಗ್ಬಿಟ್ಟು ಅಲ್ಪ ದೀಪು ನೀರು ಕೆರ್ದು ಬರ್ದೇರಿಯಾ ಏರಂದು ಗೊತ್ತುಜ್ಜಿ
ದಾದಯ್ಯ ಛೇ ಏನು ಬೊಪ್ಪಲ್ಲ ತುಂಬ ನನಗೆ ಬರ್ಪೆ. ಹಾಂ ಓಕೆ ಸಂತು. ಚೂರುಂತಲೆಣ್ಣ ಇತ್ತ ಬರ್ಪೆ. ಗೋಪಾಲಣ್ಣ ಗೋಪಾಲಣ್ಣ ಏರ್ ರಾಜು ಮಗ ಅಂದು ಗೋಪಾಲಣ್ಣ ದಾದ ರಾಜು ಪೋಯ್ ಪೋಯ್ ಗೋಪಾಲಣ್ಣ ಪೋಯ್ ದೂರ ಮಗ ಅವು ಅವು ಗೋಪಾಲಣ್ಣ ದಾದಾಂಡು ಅವು ನಮ್ಮ ದೀಪು ನೇರ ಕಿರ್ತಿರ್ ದಾಗ ದಾದಾಂಡು ಎನ್ನ ದೀಪುಗು ದಾದಾಂಡು ಮಗ ದಾದಾಂಡು ಮಗ ಎನ್ನ ದೀಪುಗು ದಾದಾಂಡು ಮಗ ಎನ್ನ ದೀಪ ಸಮಾಧಾನ ಮಲ್ಪಲಿ ಗೋಪಾಲಣ್ಣ ಸಮಾಧಾನ ಮಲ್ಪಲಿ. ದಾದಾಂಡು ರಾಜು ದಾದಂದ ಪನ್ಪಿನಿ ಗೋಪಾಲಣ್ಣ ಸಮಾಧಾನ ಮಲ್ತೊನ್ಲಿ. ದಾದಾಂಡು ಮಗ ಲಕ್ಲೆ ಲಕ್ಲೆ ಗೋಪಾಲಣ್ಣ ಪೋಯ್ ದೂರ ಪೋಯ್ ಪೋಯ್ ದೂರ ಮಗ ಪೋಯ್ ಪೋಯ್ ಗೋಪಾಲಣ್ಣ ಬಲೆ ಸಮಾಧಾನ ಮಲ್ತೊಲಿ ಗೋಪಾಲಣ್ಣ ಸಮಾಧಾನ ಮಲ್ತೊಲಿ. ದೂರ ಹೋಗ್ತೀನಿ ಬಲೆ ಎಲ್ಲ ಗೋಪಾಲಣ್ಣ ಗುಲಿಪುರ್ಚಿ ಗಟ್ಟಿ ಬತ್ತನ್ಲೆ ಭಾರಿ ಮುಗ್ಧ ಬಾಲೆಯನ್ನ ಅಂಚಿನ ಪೆಟ್ಟು ತಡೆತನ ಶಕ್ತಿ ಇಜ್ಜಿ ಎನ್ನ ಬಾಲೆಗೆ ಮಾತೆರ್ಲಕ್ಕ ಬೆಂದು ತಿನ್ನತ ಶಕ್ತಿ ಇಪ್ಪುನು. ದೀಪು ಮಗ ಗುಲಿಪುರ್ಚಿ ಗೋಪಾಲಣ್ಣ ಮಗ ಸಮಾಧಾನ ಮಲ್ಪಲಿ ಗೋಪಾಲಣ್ಣ. ಮತ್ತನ ಬೇಗ ಬರ್ತ ಗೋಪಾಲಣ್ಣ ಶೇ ಹಲೋ ಸರ್, ಈಗ ಬಯಲು ಮುಪ್ಪಿನ ರೋಡ್ ತಲುಪ ನೀವು ಮಾಡಿದ್ರೆ ಆತನು. ಓಕೆ ಸರ್. ಅಂಕಲ್ ಅಂಕಲ್ ಗುಲಿಪೊಚ್ಚಿ ಗುಲಿಪೊಚ್ಚಿ ಅಂಕಲ್, ಇನ್ನ ಕಣ್ಣು ಆಪರೇಷನ್ಗೆ ನಮಗೆ ದುಡ್ಡು ಒಟ್ಟು ಮಾಡಿ ಎಂಡೆ ಕೊಡ್ತೆ.
ದೊಡ್ಡದಾಯಕ ಮಗ ಆಯಗೊಂದು ಆಸೆ ಇಟ್ಟನು ಮಗ ಆಯಗ ಕಣ್ಣಿಟ್ಟಿರಲ್ಲ ಒಬ್ಬ ನನ್ನ ತೋಡು ಬಂದು ಎನ್ನ ಮಗನೇ ಇಷ್ಟಿ ಬಂದಾಯಿ ಬೊಕ್ಕ ಆ ಕಣ್ಣು ಪತಂದು ಯಾನು ವಾಲೋಕ ತೋಡು ಮಗ ದೇವು ಎನ್ನ ದೀಪು ತೋಲ ಮಗ ತಾಯಿನಿಚ್ಚೆ ಪಡ್ಸಿ ಎಂಕಿ ಲೋಕನ ಪಡ್ಸಿ ಅಂಕಲ್ ಗುಳಿಪಚ್ಚಿ ಅಂಕಲ್ ನನ್ನ ದಾಲ ಅಂತಾರೆ ಅಪ್ಪಚ್ಚಿ ఉందేరు ఏర్నా బాడీ ಸರ್ ಒಂದು ದೀಪ ಬಂದು ಆಯ್ ಕಂತು వచ్చి ಇವರ ಮಾಡ್ರು ಮಲ್ತೀರಿ ಏರ್ ಬಂದು ಗೊತ್ತೊಚ್ಚಿ ಆರು ಪಣ್ಣ ಬಲ್ತೀರಿಗೆ ಒಂದು ಇನ್ಸಿಡೆಂಟ್ ಅವನ ಇರಿತಾರ ಹಾಂ ಸರ್ ಯಾನ್ ಗಾಡಿನ ಬಣ್ಣಕ ನಾಳೆ ಜನ ಹಾಕೋದಿತ್ತೇರಿ ಏರ್ ಪಂದು ಗೊತ್ತುಜಿ ಏನಂತದು ಬಲ್ತೀರಿ ಮೂಜಿ ಬೈಕ್ ಇತ್ತಲ್ಲ ಸರ್ ಹಾಂ ಹಾಂ ಈರು എന്നൊട്ടു ಸ್ಟೇಷನ್ ಬರಡಪ್ಪ ಓಕೆ ಸರ್ ಬರ್ಬೇಡ ಉನ್ನವನ ಈರ್ಲ ಇತ್ತಾರದ ಹಾಂ ಈ ಬಾಡಿದ ಇನ್ವೆಸ್ಟಿಗೇಷನ್ ಆವಡು ಹಾಸ್ಪಿಟಲ್ ಬಲ್ಲಿ ಓಕೆ ಓಕೆ ಮೇರೇನು ಇಲ್ಲಲ್ಲೈತಲ್ಲ ಓಕೆ ಸರ್ ಲಕ್ಕಲಿ ಅಂಕಲ್ ಇಲ್ಲ போய் ಲಕ್ಕಲಿ ಲಕ್ಕಲಿ ಅಂಕಲ್ ನನ್ನ ಬುಲ್ತು ದಾಲ ಪ್ರಯೋಜನ ಇಚ್ಚಿ ಲಕ್ಕಲಿ ಇಲ್ಲ போய் ಏನಲ್ಲ ತೂತಾರ ಇದು ಗುರ್ತುಂಟ ಇಜ್ಜಿ ಸರ್ ಸರಿ ಮುಲ್ಪದೆ ಆದಿಪ್ಪು ಡ್ಯಾಡಿಗೆ ನಾನು ಏಯ್ ಇಲ್ಲಿ ಬಾ ನೀನು ಇವನನ್ನು ಎಲ್ಲಿಯಾದರೂ ನೋಡಿದ್ಯಾ ನೀನು ಇಲ್ಲೇವನೇ ಹೌದು ಅವರಲ್ಲಿ ಸಂಜೆ ಶೆಡ್ ಹತ್ರ ಇರ್ತಾರೆ. ಹಾಂ ಓಕೆ ಓಕೆ ನೀವು ಹೋಗು ಓಕೆ ಇರ್ಬೋಲಿ ನಾನು ಏನೇತನೆ ನೀರೇ ಫೋನ್ ಮಾಡ್ತು ಬಂದೆ. ಹಾಂ ಓಕೆ ದೀಪ ಓಡೆ ಪತ್ತೆ ಮಾರೆ ಓಡೆ ಪತ್ತೆನ ಗೊತ್ತಿಜ್ಜಿ ಮಾರೆ ತಪ್ಪಡ ಪೋತೆನ ಯಾನ್ ಬಡ್ಚು ಬಡ್ಚು ಪಂಡೆ ನಿಕ್ಲ ಪಂಡೆ ಆಗ್ಲ ಪಂಡೆ ಎರಡನ್ನ ಕೇಂಡರ ಇತ ಇಂಚ ಆಂಡತ ದಾದ ಮಲ್ಪನ್ ಮಾರೆ ಬೋರ್ಡ್ ಅಂದ ಮಲ್ತಿನ ಆ ಪರ್ತಿ ನಾಮಾಲೆಡು ಬೂರ ಆದ್ಕೊಂಡು ದಾದ ಅಲ್ಪನ್ ಹಾಕೊಡ್ಚಿ ಪಂಡೆ ಕೇಂಡರ ನೀವು ಕೆರಿಯರ ತಾಯನ್ ಬೋರ್ಡ್ ಅಂದ ಕೆರಿಯನ ಮಾರೆ ಯಾನಿದೆ ಯಾನ್ ಆ ಪರ್ತಿ ನಾಮಾಲಗ್ ಒಂಜಿ ಹಾಕದ ಬುಡಿಗೆ ದಾದ ಅಲ್ಪಣಿದೆ ಯಾನ್ಲ ಹಾಕರೆ ಹಾಕ್ದೆ ಮಾರೆ ನಿನ್ಲಕ್ಕೆ ಕೆಡ್ತೇನಾ ದೀಪೋಲ್ಯ ಮಾರೆ ಆಗೊಂಜಿ ಫೋನ್ ಹಾಕುದುಕ ಫೋನ್ ಓಲುಂಟು ಮಾರೆ ನಿನ್ನ ಸಾವಡೆನ್ನ ಮೊಬೈಲ್ ಇಜ್ಜಿ ಮೂಲು ಹೊಡೆಯತ್ತಿಂದ್ಯಾ ಕೋಡೆ ಓಲ ದಕ್ಕಡ್ ಪೋತನ ಈ ತಿಕ್ಕತ್ ಪಾಡಿಯ ಮಾರೆ ಕಲ್ಲೇನು ದೀಪಕ್ ಯಾನ್ ಕಾಲ್ ಹಾಕ್ವೆ ಹಲೋ ದೀಪು ಬೋಲ್ಲ ಮಾರೆ ಬರೋದಿಲ್ಲ ಬಿಜುನ ಸೆಡ್ಡಿದ ಡೇಬಲ್ಲ ಓಕೆ ಓಕೆ
ಬರ್ಪೈತೆ ಬೇಡ ಅಲ್ಲ ದೀಪು ಬತ್ತಿ ದಾದಾ ದೀಪು ದೂರ ಬತ್ತೀನಿ ಪಂಪಿನ ಮಾರೆ ಮನ ಸಾವಡು ಮಾರೆ ಆಯ್ ಸೈಯರೆಲ್ಲ ಸೈದೆ ಒಂದಿತ್ತೆ ಊರಡೀ ಸ್ಪ್ರೆಡ್ ಆತನು ಅವೆನ್ ತೂವರೆಲ್ಲ ತೂತಿ ಇತ್ತೆ ನಾನು ನೆಕ್ಸ್ಟ್ ದಾದ ಮಲ್ಪುನು ಅವೇನ್ ತೂ ಹೊಡಿತೆ ನೆಕ್ಸ್ಟ್ ದಾದ ವಿಜ್ಜು ಆಯನ್ ಪೂರ ನಿನ್ನಾರ್ದು ಮಾರೆ ಅಂದ್ ಇತ್ತೆ ಮಲ್ಪನೆ ಮಾತೇರ್ಲ ಮಲ್ದ ನಮ್ಮ ಸ್ವಯ ನಂಗೆ ಎತ್ತಿಜಿ ಪರ್ದ ದಾದನ ಮಲ್ದ ನೆಕ್ಕಿತ್ತೆ ಸೊಲ್ಯೂಷನ್ ದಾದ ಸೊಲ್ಯೂಷನ್ಲ ನಮ್ಮನೆ ನಾಟೋಡತ್ತ ಅವಳ ಕಣ್ಣೆಲ್ಲ ತೋಜು ಅಂದು ಮಾರೆ ನಮ್ಮ ಬೋರ್ಡಿಂದ ಮಲ್ತಿನತ್ತದ ಪರ್ತಿನ ಮರಡು ಅಂಚಾಣ್ ಅಲ್ಲಿದ್ದಾರಲ್ಲ ಅವರೇ. ನನ್ನ ಎರೇನ್ ಕೆರ್ಪಿನ ಪ್ಲಾನಿಂಗ್ ಒಂದು ಎದಿಗಲ್ಲ ಪೊಲೀಸಿಯ ಲಕ್ಲೆ ನಾಯಿಲೆ ನಿಗಲ ಪರ್ಪಿನ ಮರೊಂಜಿ ಜೀವನ ಗೆತ್ತಾರಲ್ಲ ಸರ್ ತಪ್ಪಾಣಿ ಅಂಕಲ್ ಕೈತಲಂತಲೇ ಸಾರಿ ಸರ್ ತಪ್ಪಾಣ್ ನನ್ನ ಇಂಚ ಮಲ್ಪೂಜೆ ಅಂಕಲ್ పోతు పోతే ఆ క్రోడన్ కెడతారట మరి మిగిలిన చూరండాల కనికరండ ಸಾರಿ ಸರ್ ತಪ್ಪಾಂಡ್ ಪರ್ತಿನ ಅಮಲಕ್ಕೆ ಇಂಚ ಆದುಕೊಂಡು ನನ್ನ ಇಂಚ ಮಲ್ಪುಜ ಸಾರಿ ಸರ್ ನನ್ನ ಮೂಲ ಪಾತ್ರದಲ್ಲ ಪ್ರಯೋಜನಜಿ పోయి ನನ್ನ ಏನಿತ್ತನಲ್ಲ ಸ್ಟೇಷನ್ ತುಕ ಬಲೆ ಮುಕುಲ್ ಮಲ್ತಿನ ತಪ್ಪುಗೂ ಕಾನೂನು ಪ್ರಕಾರ ಮಕ್ಕಳಿಗೆ ಶಿಕ್ಷೆ ಅಂಡ್ ಸರಿ ತಪ್ಪುದ ತಕ್ಕಡಿ ತೂಂಕನಗ ತಪ್ಪು ಏರ್ನ ಒಪ್ಪಗಾದ ಜೀವನನೇ ಪುಣೆಯೊಂದು ತನ್ನ ಬಂಜಿದ ಪಡವನ್ನು ಮದೆ ಮಲ್ತೊಂದು
ತನ್ನ ಪೊಪ್ಪಗು ಎಂಚಾಂಡಾಲ ಕಣ್ಣು ಬರ್ಪೋಡು ಬಂದು ಎನ್ನಿನವೇ ತಪ್ಪಾಣ ಆ ದೇವೇರೆ ಕೊರಂದಿ ಕಣ್ಣು ತನ್ನ ಮಗೆ ಕೊರಪವೇ ಬಂದು ಕುಲ್ದಿನ ಆ ಪರ ಜೀವದ ಆಸೆನೇ ತಪ್ಪಾಣ ಲೋಕ ಜ್ಞಾನದ ಅಂತ ಅಮಲಗು ಶರಣಾಣ ಲೋಕ ತೂವನ್ನಿನಾಯನು ಗೊಬ್ಬದು ಲೋಕರ್ದೇ ದೂರ ಮಲ್ತೆರತ ಅಗಲ್ನ ತಪ್ಪಾಣ ಅತ್ತು ಇಂಚಿತ್ತಿನ ಜೋಕುಲೇನು ಕುಟ್ಟಾದ ಸರಿ ತಪ್ಪನು ತೋಜ ಒಂದೇ ಕುಲ್ದಿನ ಅಪ್ಪೆಮ್ಮನ ತಪ್ಪಾಣ ಈತು ಮಾತ ಪ್ರಶ್ನೆಲೆಗೆ ನಿಗುಲೇ ಉತ್ತರ ನನ್ನ ಏರ್ಪಿನ ಕಣ್ಣು ಮತ್ತೊಂದು ದಾದ ಮಲ್ಪುಡು ಮಗ ಯಾವ ಲೋಕದ ಪಪ್ಪ ಕಣ್ಣಿಡಿ ತೋರುಂಗ ಒಪ್ಪೇನಂತೂ ಸಂತ ಮಗ ಮುಲ್ಪಚಂಕಲ್ ನೀನು ಅಡ್ಡ ಮುಟ್ಟೊಡ್ತಿ ರೆಡಿ ಏನ ಹಣದ ಕಡಲಿಗೆ ಆಕ್ಷನ್ ತಿರ್ಗ ಬಂದ ರೋಲಿಂಗ್ ಆಕ್ಷನ್ ಪರ್ದಾನ್ ನನ್ನ ನಂಗೆ ದಾದ ಎಂಟರ್ಟೈನ್ಮೆಂಟ್